ಬಜೆ ಪಿನರಿ ಅರೆತೊಂದುಲ್ಲೇರ್ ಬಜೆ ಆಕ್ಚುಲಿ ಆಂಡಿತ್ತೆ ಯಾರನ್ನ ಅರೆತದ ಎಲ್ಲ ಬತ್ತಾಡ ಮಂಚಾಲ ಬತ್ತಾಡಲ್ಲ ಮೇರನೆ ಬೆಲೆ ಎಕ್ಸ್ಟ್ರಾ ಎಕ್ಸ್ಟ್ರಾ ಮಾಡುವೆ ಕೋರಿದಿಲ್ಲ ಥೈರಾಯ್ಡ್ ಆಪುಂಡು ವಾ ಮಗೆಲ ಅಂತ ಯಾಮಂತೆ ಬೊಕ ಅಮ್ಮ ಪುರ ತುಂಪುರ ಎಂಚ ಎಣ್ಣೆ ಪುರ ಪಾಡುಂತೆ ಅಂಚನೆ ಪಾಡ ಊರಿತು ಪೆತ್ತ ಅರ್ಕಂಜಿ ಬರ್ಲಕ ಸೌಂಡ್ ಮಾಡ್ಬೋದು ಅಪ್ಪ ಗಾಡಿ ಪಾರ್ಕ್ ಮಾಡಿ ತೀರ್ಲ ಬಲೆ ತೀರ್ತು ಬಲೆ Hello guys, good morning Madrigla. Welcome back to our new vlog. Shubhodaya Matirigla. Shubhodaya Big Boss. Engala ಗಂಟೆ ಗಂಟೆ ಐತೆ ಏಳು guys. ಮುಗುಲು ನಿದುಲೆ ಯಾನ್ ಲಕ್ಕನ ಮಟ್ಟ ಮುಗು ತೂಮಲ್ ಬುಜ್ಜಿರಿ ಮುಂಜಿ ಉಂಡೆ ಇಲ್ಲಡುಂಡೆ ಆನೆ ತೂಮಲ್ ಕೊಡು ಅಂತ ಇತ್ತೆ ಏನೋ ತೂಮಲ್ ಬಂದಲ್ಲ ಒಡೆ ಮೊಟ್ಟ ಬಿದೆ guys. ಹಿಂದೆ guys ಆನು ಲೈಫ್ ಐತೆ ದಾದಾ ಮಲ್ಪ ಮನ್ನಿ ಏನು ತೂಮಲ್ ಬಿದ್ದಾಡುವೆ ತೂಮಲ್ ಪುಗ ಜೋಕುಲಾಟ ಮಲ್ಪುಂಡು ಮೀ ಪೋಡು ಎಂಗಲ್ನ ಎಣ್ಣೆ ಬಾರ್ದು ರೆಡಿ ಆತಂಡು ಒಂಜಿ ಮೂರು ರಿಪೇರಿ ಮಲ್ತೊಂದು ತುಲೆ ಗಾಯ್ಸ್ ಎನ್ನ ಯಜಮಾನ್ರು ಇತ್ತೆ ಬಾಲೆಗೆ ಒಂದು ಏನ ಬಜೆ ಪಿನರಿ ಅರೆತೊಂದುಲ್ಲೇರ್ ಬಜೆ ಆಕ್ಚುಲಿ ಆಂಡಿತ್ತೆ ಯಾರನ್ನ ಅರೆತದ ಮೂರೊಂದು ಬಜೆ ಒಂದು ಒಂದು ನಾಲ್ಕು ಕರೆ ಕರೆಕ್ಟ್ ಅವು ಒಂದು ಬಜೆ ಇದೇನು ಬೆನಿಫಿಟ್ ಏನ ಬಂದು ಅವು ಬಾಲೆಗೆ ಪಾತೆರ್ರೆ ಬೇಗ ಪಾತೆರ್ರಿಗೆ ಬೊಕ ಒಂದು ಪೀನರಿ ಒಂದು ಇದು ಮೇಕ್ ಪಾಡುವೇರು ಹಾಗಾಗಿ ಮೀರಾಯಿ ಬೊಕ್ಕ ಒಂದು ಅರ್ಥ ತೊಂದರೆ ಒಂದು ಐಕಂದಿ ಕಂದಿನ ಕಲ್ಲವು ಅವಂತಿ ದೇಪರೆ ಬಾರಿ ಅಂತೆ ಬಂಗ ಆಪುಂಡು ಅಂಚಾದಿ ಅನ್ನ ಅರೆ ಕೊಡ್ನಿ ಇತ್ತೆ ಎಂಕಲ್ ಮಂಚಲ ಬಿದ್ದಾಡ್ದ ಮರಣಿ ಅಪೂರ್ವನ ಬ್ಲಡ್ ಟೆಸ್ಟ್ ಮಲ್ದಿನ ರಿಪೋರ್ಟ್ ಕಂಡ್ರೆ ಬೊಕ್ಕ ಬಕ್ಕಿನ ಕಂಡ್ರೆ ಕಮ್ಮನ ಸೀರೆ ಕಂಡ್ರೆ ಉಂಡಿಗೆ ಮಗ ನೀನು ಮೀನು ಹಾಂ ಬೊಕ್ಕ ಕೈಪುದಾಲ ಇಜ್ಜಿ ಅಂಚ ಮೀನು ಮಿಂದಾಲ ಇತ್ತನ ಕನ್ಪ ಚಲೋ ಐತೆ ಪಿದರ್ವ ಚಿಕ್ಕ ಬೊಚ್ಚ ಅವು ಇರ್ನು ಅವು ಇರ್ನದೇ ಪಾಡ್ನಾರ್ ಬುಡು ಮಲ್ಲ ಜವಿ ಅವಯ್ಯ ಏತ್ ಪಾಡಿಯರು ಏತಾಂಡು ಇದು ವಿಡಿಯೋ ಅಂತ ಇದು ಐಕಾಡ್ ರಡ್ಡೆ ಎಕ್ಸ್ಟ್ರಾ ಪಾಡು ಅಲ್ಲೇ ಗಾಯ್ಸ್ ಮೇರನೆ ಬಲೆ ಎಲ್ಲ ಬತ್ತಾಡ ಮಂಚಾಲ ಬತ್ತಾಡಲ್ಲ ಮೇರನೆ ಬಲೆ ಎಕ್ಸ್ಟ್ರಾ ಎಕ್ಸ್ಟ್ರಾ ಮಾಡುವೆ ಅದೇ ಬಂಡೆ ಅಗ್ಗನೆ ಕೊರ್ಪೇರ ಅವು ಖಾಲಿ ವಿಡಿಯೋ ಉಂದಾದನ ಮಲ್ತು ಬಾಟ ಅರೆಡ ಫೋನ್ ಪೇ ಇತ್ತದ ಉಂಡಲುದು ಚೇಂಜ್ ಸೊ ಗಾಯ್ಸ್ ಫೈನಲಿ ಎಂಕುಲು ಮಂಚಾಲ ಹೋದತ್ತ ಮಂಚಾಲ ಹೋದು ಅಲ್ಲ ಸಾಂಗ್ ಸೌಂಡ್ ಅಲ್ಲ ಸೊ ಅವೇ ಮಂಚಾಲ ಹೋದು ಮೀನಂತ ಅಂಚಿನ ಜಿಂಜಿಲಾಗಂತ ಐತೆ ಮೂಲು ನಮ್ಮ ಅಪೂರ್ವ ಭಯಂಕರ ವೆಜ್ ನಿಂಪಿನದೆ ಸೊ ಅಂಚಾಲೆ ಮೂಲಂಗಿ ಮೂಲಂಗಿ ಕಟ್ ಮಾಡ್ತು ಮೂಲಂಗಿ ತಿನ್ನೋದು ಹಾಂ ಹತ್ತು ಗಾಯ್ಸ್ ಒಂಜಿ ಟೈಮ್ ಇತ್ತಂಡು ಅದಾಗ ಪೂರ ನಮ್ಮ ಅಪರೂಪ ಹೋಗರೆ ವೆಜ್ ನಾನ್ ವೆಜ್ ಅಂತ ಇತ್ತದ ಟೈಮ್ अच्छा हमको सिखा रिया है ಇತ್ತೆ ಟೈಮ್ ಎಂಚ ಬಂದಾಗ ನಾನ್ ವೆಜ್ ವಾರ ಇಡೀ ನಾನ್ ವೆಜ್ ಒಂಜಿ ದಿನ ಏಪಾಂಡ ವೆಜ್ ಇತ್ತು ಬಾರಿ ಬಂಗೋಡವಲ್ಲ ಏನು ಲುಕ್ಕೆನ ಕೊರ್ಪಿನಿ ಅಲ್ಲ ಇತ್ತೆ ವೆಜ್ ಮಲ್ತನಲ್ಲೋ ಆಯ್ತು ನಾನ್ ವೆಜ್ ಮಲ್ಪು ವೆಜ್ ಹೆಂಗೆ ಮಲ್ಪು ಆ ದಿನ ಪೂಜೆ ಪೊಕ್ಕ ಪೂಜಾರ ಮಲ್ಪು ಅಂದ ತುಕ ನನಗೆ ತೊಜೆ ಬಗ್ಗೆ ತಿನ್ಪುಲ್ ಅಂದ ಮೂಲಂಗಿನ ಇದೇ ದಾಯಿಗೆ ಪಿರೋಡ್ ಬುರ್ದಿತ್ತೆ ನಿನ್ನ ಪಿರೋಡ್ ಬುರ್ದಾತಾನೆ ಇತ್ತೆ ಬುರ್ದಿರ ಬಾತ್ ಸಹಿ ಹೈ ಬೂತಾಯಿ ಮೀನನ್ನ ಕ್ಲೀನ್ ಮಲ್ತೊಂದುಲ್ಲೇರು ಅಲ್ಲಿ ಇದು ಮಲ್ಲ ಬೂತಾಯಿ ಮೀನು ತೆಗೆದು ನೀನು 200 ರೂಪಾಯಿ 15 ನಮಗಂತ ಎಕ್ಸ್ಟ್ರಾ ಬಾಡಿಯರು ಮಂಡೆ ವೀಡಿಯೋ ಬರ್ಕೊಂಡು ಜಾಸ್ತಿ ಬರಲಿ ಅಲ್ಲ ಇಂಚಿಡಮ್ಮ ಮೂಲಂಗಿ ಕೈಪ ಒಂದುಂಟು ಒಂದು ವರ್ತಿ ಪುದರ್ ಮಾತ್ರ ಮಲ್ಪುನು ಆಲ್ ದಿನ ಪೂಜಲು ಒಂದು ಒಂದು ವೆಜ್ ಪೂಜೆ ಪೂಜೆ ಅಲ್ಲಿ. ಓಕೆ ಗಾಯ್ಸ್, ಅನ್ನ ಥೈರಾಯ್ಡ್ ರಿಪೋರ್ಟ್ ಬರ್ತಾನೆ. ಥೈರಾಯ್ಡ್ ರಿಪೋರ್ಟ್ ಅಲ್ಲಿಗೆ 32 ಉಂಡು ಥೈರಾಯ್ಡ್. ಭಾರಿ ಟೆನ್ಷನ್ ಮಲ್ಪ ಕೂಡ ಕೂಡ ಅಲ್ಲ ಗಮ್ಮತ್ತುಂಡು. ಥೈರಾಯ್ಡ್ 32 ಆಯ್ತುಂಡು. ಏನೋ 32 ಏನಾಯ್ತು ನೀಗೆ? ಅವೇ 32 ಅಲ್ಲ ಒಂದು ಇತ್ತಂಡು. ಸೊ ಮೊದಲದಾಗ ರಿಯಾಕ್ಷನ್ ತಗೊಳ್ಳಿ ಏನೋ ಮೋರು ಆತು ಇಂಚು ಬತ್ತೀನಿ ಶಾಕಿಂಗ್ ಬಾರಿ ಎಂಗಲದಲ್ಲ ಶಾಕಿಂಗ್ ಇಜ್ಜಿ ಹೆಂಗ ಅಮ್ಮಗೆ ಬೋರ ಎಂಗಲ ಗೊತ್ತಿರ್ತಾನೆ ಜಾಸ್ತಿ ಬರಪೋಣೊಂದು. ಅದೇ ಬನ್ನ ಅಲ್ಲಿ ಕೇರ್ಲೆಸ್ ಆತುಲ್ಲಲು ಇತ್ತೆ ಡಾಕ್ಟರ್ನಾಗ ಬರುತ್ತೆ. ಥೈರಾಯ್ಡ್ ಮಾತ್ರೆ ಇತ್ತು ಒಂಜಿ ಏನಲ್ಲಿ ಸ್ಟ್ರಿಪ್ ಒಂಜಿ ಇರುವ ಮಾತ್ರೆ ಉಂಡು. ಇರೋ ದಿನ ಒಟ್ಟು ಖಾಲಿ ಮಲ್ಪಡ್ಪುಂಡು ಮೋಲ್ನ ಅಂಚತ್ತಿ ಅವು ಇರೋ ದಿನ ಹತ್ತು ಮೋಲ್ನ ಒಂಜಿ ಅವು 4 ತಿಂಗಳು ಹೋಗ್ಪುಂಡು. 4 ತಿಂಗಳು 5 ತಿಂಗಳು ಅಂಚೆ ಹೋಗ್ಪುಂಡು. ಅಗರ್ ಹಮ್ ಕರೆ ತೋ ಕರೆ ಕ್ಯಾ ಬೋಲೆ ತೋ ಬೋಲೆ ಕ್ಯಾ ಮನೆ ಅಲ್ಲಿಗೆ ಎದ್ದು ನೆನಪ ಪುಂಡದಾಗ ಎತ್ತುಂಡು. ನಾನು ದಿನೋಲ ಗೆತ್ತುಂಡ್ರೆ ಪುಂಡು ಬಜ್ಜಿ ಬಂಜಿಗೆ ಅಣ್ಣ ಗೆತ್ತುಂಡು ಜೊಲ್ಲ ಪಕ್ಕ ಕೂಡ ನಾಟಕ ಎಂಚ ಮೋರ ಅದು ಬರ್ತೀನಿ ಎಂದು ಮೋರಡಲ್ಲಿ ಮೀನು ಮೊಲೆ ಅಲ್ಲೆಲ್ಲ ಬಡಸ್ಬೋದು ಕಳಿಸ್ತೀವಿ. ಮೂಲಂಗಿ ಬಾರಿ ಶೋಕಡ್ ಬೇಯದುಂಡು ಗಾಯ್ಸ್. ಗಾಯ್ಸ್ ದುಮ್ಮು ಪೂರ ಟೈಮ್ ಇತ್ತಲ್ಲ ಅದಕ್ಕೆ ಎಂಚ ಬನ್ನಾಗ ಅದಕ್ಕೆ ಎಂಚ ಬನ್ನಾಗ ನಮಕ್ ವಾರೋಡು ಅವಾಡು ತಿಂಗೋಲ್ಡು ಅವಾಡು ನಾನ್ ವೆಜ್ ಬನ್ನ ಬಾರಿ ರೇರ್ ಇತ್ತೆ ಎಂಚತ್ತಿ ಇತ್ತೆ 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 ಕಾಲ ಎಂಚ ಬನ್ನಾಗ ನಮಕ್ ಎಂಚ ಮಲ್ಲಜಿ ಪಾಡಂಬೋಯಿ ಪಾಡಂಬೋಯಿ ಇರ್ತದ. ಅದಾಗ ಗಾಯ್ಸ್ ಅಂಚ ಮೊಲೆ ಕೂಡ ಅದೇ ದಿನೋ ನಾನ್ ವೆಜ್ ಅವಳು ವೆಜ್ ಅಪರೂಪ ನಮ್ಮಿಲ್ಲ ವೆಜ್ ಪಾಡ ಮಲ್ತಂಡ ಅವಳ ಇಚ್ಚ ವೆಜ್ ವೆಜ್ झूठ पे झूठ झूठ पे झूठ बोलती जा रही है, शर्म नहीं आती. ಅಕ್ಕೆ ಭಯ್ಯಾಗ ಯಾರು ಅಟ್ಲೀಸ್ಟ್ ಕಾಡೆ ಭಯ್ಯ ಮಧ್ಯಾಹ್ನ ವೆಜ್ ತಿನ್ಪೆ ಅಲ್ಲಿಗೆ ಇಜ್ಜಿ ಗಾಯ್ಸ್. ಅಲ್ಲಿಗೆ ಎದ್ದಾತ್ ಕೂಡ ನಾನ್ ವೆಜ್ ಮಾಡೋದು. ಅಲ್ಲೇ ಮೀನ್ ಇಪ್ಪಂದೆ ಕೋರಿ ಇಪ್ಪಂದೆ ಆಪಿನ ಇಜ್ಜಿ ಅಲ್ಲೇ ಆಪುದಿಲ್ಲ ಅಲ್ಲೇ ಉಪ್ಪಿಯವರು ಅಂತೆ ಕಲ್ಪಲೆ ದುಮ್ಮದ ಟೈಮ್ ಬರಂಚ ಬಲೆ ಅಂತ ದುಮ್ಮದ ಕಾಲದ ಉಪ್ಪುಲೆ ಏನು ನಿಗಳು ಎದಾತು non veg non veg non veg. ಯಾರು ಮರಣ ಉಂಟೆ ಮರಣಿ ಉಂಟೆ ಎಂಕ ದುಮ್ಮದ ಬರ ರಿಫ್ರೆಶ್ ಮಾಡಿ ಬರುತ್ತಾನೆ ಅಲ್ಲ ಗೈಸ್. ಪುಡಂಜಿ ಕಣ್ಣದಲ್ಪ ಪೊಡಸಬೇಕು ಅಲ್ಲಿ ಮುರಣಿ ಎಂಚಿನೆ ಗುಂತೀನಿ ಮುರಣಿ ಹುಷಾರಿತ್ತಿಜಿ ಎರಿಗೆ ಮೀನ್ ಪುರ ತಿಂದ್ರೆ ಬಲ್ಲಿ ಬಂದಿತ್ತೆ. ಸೊ ಈ ರಂಚ ಅವಿನ್ ಮಲ್ತೀನಿ ಗೊತ್ತಲ್ಲ. ಏರ್ ಬಂದಿಗೆ ಏರ್ ಬಂದು ಯಾನಿತ್ತಿದ್ದೆ ನಾವು ಈತಿದ ಏಕೆ ನಮ್ಮ ಉಳ್ಳೆ ಸಾಕ್ಷಿ ನಮ್ಮ ಸಾಕ್ಷಿ ಅಮ್ಮಲ್ಲಮ್ಮ ದಾಗೆಮ್ಮ ದಾನಿ ಈ ದಿನದೇಗ ಈ ಮಗನಡ್ಡೆ ಇಜ್ಜದ ದಾಯ ನಾಚಿಕೆಟ್ಟು ಮಾರೆ ಶೇ ಇಲ್ಲ ಮಗ ಸಪೋರ್ಟ್ ಮಾಡ್ತೀರ ತಮ್ಮ ಇದು ಆ ಸೂರ್ಯಮ್ಮ ಇಲ್ಲ ಮರ ಮಾಡ್ತೇವೆ ನಾಚಿಗೆ ನಾವು ನಿಂಗೆ ನನ್ನ ವೆಜ್ ತಿನ್ರೆ ಗೊತ್ತಣ್ಣತ್ತ ಥೈರಾಯ್ಡ್ ಕಮ್ಮಿ ಅನ್ಬಿಟ್ಟ ಕೋರಿ ಗೀರಿ ಬುರದಾಲ ಮುಟ್ರೆ ಹೆಜ್ಜಿ ಕೋರಿ ತಿನ್ನ ಥೈರಾಯ್ಡ್ ಅಪ್ಪ ಯಾ ಯಾಮಂತೆ ಈ ಡಾಕ್ಟರ್ ಯಾನ್ ಡಾಕ್ಟ್ರಿ ನಿಕ್ ಹೆಂಗ್ ಡಾಕ್ಟರ್ ಬರ್ತೀನಿ ನಿಕ್ ಪೂರ ಯಾನಿ ಡಾಕ್ಟ್ರ್ ಬಗ್ಗೇನುಂಟು ನರ್ಸ್ ಕಂಪೌಂಡರ್ ಪೂರ ಯಾನಿ. ಗಾಯ್ಸ್ ಎನ್ನ ಅಪ್ಪೆಗ್ಲ ಬುಡಿದಿಗ್ಲ ಸರ್ಬತ್ ಅವಡಿಗೆ ಸರ್ಬತ್ ಮಲ್ಪೇನೆ ಏತು ಆಸೆ ಮಲ್ತಲ್ಲ ಒಂಜಿ ಗೈಸ್ ಅಗಲಿಗೆ ಅಗಲಿಗೆ ಉಂಡತೆ ಏತು ಮಲ್ತಲ್ಲ ಕಮ್ಮಿ ಏನೋ ಆಸೆ ಏತಾಸೆ. ಗಾಯ್ಸ್ ಬರೀತಿ ನಮ್ಮ ಲಿಂಬೆ ಸರ್ಬತ್ ಮಲ್ಪುಗ ಲಿಂಬೆ ಸರ್ಬತ್ ಮಲ್ಪರೆ ಸುರುಕು ನಮ್ಮ ಏನ ಐಸ್ ಕ್ಯೂಬ್ ಪಾಡಂದೆ ಐಸ್ ಕ್ರೀಮ್ ಇಜ್ಜಿಡ್ ಐಸ್ ಕ್ಯೂಬ್ ಐಸ್ ಇಜ್ಜಿಡ್ cream ice cream yes yes ice cube ಇಜ್ಜಿಡ್ ನಾವು ಜಪ್ಪುಜಿ ಗಾಯ್ಸ್ ಮುರಣಿ ಮುರಣಿ ಆತ ಗುಣ ಹಾಕಿ ಗಾಯ್ಸ್ ಹೋಗಲಿ ಸಿಟಿ ಪುರ ಸಿಟಿ ಪುರ ಪೋತು ಗಾಯ್ಸ್. ಅಮ್ಮ ಇದು ಏನ ಇದು ಅಲ್ಲಿ ಕೀರು ಜೊತೆ ಮಗ ಜೋಜಾ ಜೋಜಾ ಬಾರಿ ಎಡ್ಡೆ ಲಿಂಬೆ ಬಾರಿ ಎಡ್ಡೆ ಆಗಿ ರಸ ಉಂಟು ಲಿಂಬೆ ಎಡ್ಡೆ. ಅವು ಇಲ್ಲದ ಎಡ್ಡೆ ಹಾಕುದಿ. ಸೊ ಗೈಸ್ ನೆಕ್ಸ್ಟ್ ಬಂದ್ಬಿಟ್ಟು ನಾವೀಗ ಉಪ್ಪನ್ನು ಸೇರಿಸ್ತಿದ್ದೇವೆ. ಸೊ ಇಷ್ಟು ಉಪ್ಪನ್ನು ಹಾಕಿದ್ದೆ ನಾನು. ಸೊ ನೆಕ್ಸ್ಟ್ ನಾವು ನೆಕ್ಸ್ಟ್ ಬಂದ್ಬಿಟ್ಟು ಗೈಸ್ ನಾವು ಇತ್ತ ಸಕ್ಕರೆಯನ್ನು ಹಾಕ್ತಿದ್ದೇವೆ. ಒಂದು ಪುದಿನ ಪಾಡ್ರೆ ಪಣೊಂದು ನೋಡ್ತಿ ಅಂಡ್ I ನಾನು ನೋಡೊಂಚು ಪಚ್ಚ ಪಚ್ಚ ದೋಷ ಬಜೆ ರೆಡಿ ಪಾಡ್ದಿಲ್ಲ. ಸೊ ನಮ್ಮ ಪಚ್ಚ ಛತ್ರಿಯನ್ನು ಪಾಡ್ದ. ಸೊ ಗಾಯ್ಸ್ ಇತ್ತೆ ಪುದಿನ ಪಾಡಿಯ ಎಂಕಲ ನಾಟಕದ ಮುದ್ದೆ ಒಂದು ಮುದ್ದೆ ಒಂದು ಒಂದೇ ಒಂದೇ ಬೆಜರ್ ಬೆಜರ್. ಗಾಯ್ಸ್ ತುಳಿ ನಮ್ಮ ಶರ್ಬತ್ ರೆಡಿ. They ಬರಬರ್ ಪರ್ಪಾಲಿ ಗಾಯ್ಸ್ ಪರಿಯಾ ಪರ್ಲಿ ಪರ್ಪಾಲಿ ಮೀನ್ ಇಜ್ಜೆ ಮೈಂಡ್. ಯಾ ಯಾ ನಾಗಲಿ ಲುಕ್ ಕೊರದು ನಾಗಲಿಂದ ಫೇಮಸ್ ಆಯ್ತದೆ. ತರ್ಕಂಜಿ ಬರ್ಲಕ್ಕ ಸೌಂಡ್ ಹೋಗ್ಬೋದು ಸರಿಯಾ. ನಾನು ಒಂದೇ ಪುನಃ ಪಜಿರ್ ಉಂಟು ಪಜಿರ್ಲ ತಿನ್ನು ಎಂಚದ ಮಲ್ಲೆ ಮಸಾಲ ಬರ್ತದೆ. ಎಂಚಾದನಮ್ಮ ಸೂಪರ್. ನಮ್ಮ ಬಿನ್ನೇರಿ ಕೊರಕ ಬಿನ್ನೇರು ಪ್ಲೇಯರ್ they ಈಗ ಮಿಂಟ್ ಮಿಂಟ್ ಯೂಸ್ ಮಾಡ್ತೀನಿ. ಹಾಂ ಸೊ ಗಾಯ್ಸ್ ಅಲ್ಲೇ ನಮ್ಮ ಬೂತಾಯಿ ಸಾರ್ ರೆಡಿ. ನಮ್ಮ ಅಪೂರ್ವನ ಬಾರಿ ಸ್ಪೆಷಲ್ ರೆಸಿಪಿ. ಮೆದುಲ ಮೆದುಲ ಮಿತ್ತುಗುದೊಂದು ಒಂದು ಹಾಂ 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 ಪೋಯ್ ಪೋಯ್ ಬಾರಿ ದಿನ ನೋಡ್ಬೇಕು. ನಮ್ಮ ಕೂಡ ಸೈಕಲ್ಗೆ ಎತ್ತೀನಿ ನೀನು ದಿನ ಉಳ್ಳಾಡಿ ಖಾಲಿ ಚಾವಟು ಕೂಡ ಅಂತ. ಯಾರು ಹಾಂ ಜೂಜಾ ದಾದೆ ದಾದೆ ಪೂತ ಗಿಡನಾ ದಾಮಗರ ಹಾಂ ಅಡಿಕ್ಕ ತಿಡಿಕ್ಕ ಅಪ್ಪ ಗಾಡಿ ಪಾರ್ಕ್ ಮಾಡಿ ತೀರ್ಲ ಬಲ್ಲಿ ತೀರ್ತು ಬಲ್ಲಿ ಅಲ್ಲೇ ಇರ ಪಲ್ಲಿ ಪೋಯಲು. ಹಾಂ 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 ಗಾಯ್ಸಲ್ಲಿ ಎಂಕಲ್ನ ಬೈಯಾಗ ಕಟ್ಟೆ ಪೂಜೆ ಎಂಕಲ್ನ ಇಲ್ಲಲ್ಲಿ ಬ್ರೆಡ್ ಉಂಡು ಅಂಚಿ ಇಂಚಿ ಐಟ್ ಕುದೋನು. ಹ್ಞೂ ಬಲ್ಲಿ ಎಂತ ಅದೇ ಸಮೀಕರಣ ದಾನಿ ಸಭೆ ಸೇರ್ತೀನಿ. ಹ್ಞೂ ಬೇಬಿ ಹ್ಞೂ ಬಲ್ಲಿ ದಾದಿ ಸಭೆ ಇಟ್ಟು ದಾದೆ ಪಾದಿ ಬೇಕು ಹ್ಞೂ ಅಮ್ಮನ ಆಯ್ತಲ್ಲ ಸಭೆಗೆ ಬರ್ತದೆ ಇಂಚ ಅನ್ಯಾಯ ಅಲ್ಲಿ ಅಲ್ಲ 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 ಉಪ್ಪುನೇ ಅಲ್ಲಿಗೆ ಅನ್ಯಾಯ ಅಂಡ. ಹಾಂ ಈನ ಮಲ್ಪಲ ಅಲ್ಲ ಅವೇ ಅಂತ ತೊಂದ್ರಲ್ಲ ಬಿರಾಡು ಐಕ್ ಐಕ್ ಪಣಂದು ಆ ಲಂಚ್ ಪೋಯಲ್ಲ ಮೋಲಿಂಚಿ ಹೊತ್ತಲ್ಲ ಆತ ಅಮ್ಮ ಒಂಜಿ ನಂಬರ್ ಒಂಜಿ ನಂಜಿದಲ್ಲ. ಆ ಗಾಡಿ ಎದುರು ಪೋಂಡಿಯಾ ಅಗಲತೆ ಕುಲ್ದು ಪೋರೆಜ್ಜಿಗೆ ಅಗಲ ಸೈಕಲ್ ನೂಕೊಂದು ಬೋಡಿಗೆ. ಹ್ಞೂ ಕುಲ್ಲಾರ ಪೋನಾಗ ಬುಲ್ತಲು ಅರ್ಜನ್ಲ ಈಗ ನೂಕೊಂಬಪ್ಪಿನಗಲು. ಗಾಯ್ಸ್ ಎಂಕಲ್ನ ಆಯಿನ ಜೊಟ್ಟೆ ಎಂಜಾದ ಇಂಥ ಸ್ಪೆಷಲ್ ಜೊಟ್ಟಲ್ಲಿ. ಸೊ ತೀರದ ಗಾಯ್ಸ್ ಈ ಗೀತೆ ನಮ್ಮ ಸಿಕ್ಕಿಗಾಲ ನೆಕ್ಸ್ಟ್ ಲಾಗಡೆ. Until then tata bye bye take care.